ಗಣೇಶ್ ಪುಟ್ಟನಗನೆ ಮೆರೆಗೊಂಜಿ ಸಮಸ್ಯೆ ಇತ್ತನು ಆಂಡ ಆ ಸಮಸ್ಯೆನ ಎದುರಿಸದು ಇನಿ ಒಂಜಿ ಜೀವನಡು ಸಕ್ಸಸ್ಫುಲ್ ಜನ ಆತೇರು. ಡ್ರಾಯಿಂಗ್ ಮೆರ್ನ ಹಾಬಿ ಆಂಡ ಮೆರ್ನ ಹಾಬಿನೇ ಇನಿ ಪ್ರೊಫೆಷನ್ ಮಲ್ತದು ಐಟೆ ಅರ್ನ ಜೀವನ ಸಾಗಿಸೋಂದುಲ್ಲೇರು. ಎಲ್ಲಿಯ ಪ್ರಾಯಡೆ ಮಸ್ತ್ ಬಂಗೋಡು ಮೇರು ಡ್ರಾಯಿಂಗ್ ಕಲ್ತೇರು ಅವೇನೆ ಮೆರ್ನ ಪ್ರೊಫೆಷನ್ಲ ಮಲ್ತೊಂಡೇರು. ಉನ್ನತ ಒಟ್ಟುಗು ತನ್ನ ಮೋಕೆದ ಮೆಗ್ದಿಗ್ಲ ಮೇರು ಪೇಪರ್ ಕ್ರಾಫ್ಟ್ ಮಲ್ಪರೆಗ್ ಹೆಲ್ಪ್ ಮಲ್ತೇರು. ಬದುಕಂಡ ರಾಜ್ಯಲಕ್ಕ ಬದುಕೋಡು ಪಂಡದು ಗಣೇಶ್ನ ಆಸೆ ಅಂಚಾದೆ ಮೆರ್ನ ಪುದರದ ದುಂಬು ಮೇರು ಕಿಂಗ್ ಪಂದು ಆಡ್ ಮಲ್ದೇರು. ನಮ್ಮ ಬದುಕಂಡ ಕಿಂಗ್ ಲೆಕ್ಕ ಬದುಕೋಣ ಬಾರಿ ಆಸೆ ಇತ್ತು ನನಗೆ. ಪಂಡ ನಾನು ತೂವೊಂದಿತ್ತೆ ಬೇತೆ ಕಡೆ ಇಟ್ಕೊಂತ ತೂವೊಂದಿತ್ತೆ ಅದಾಗ ಕಾಲೇಜು ಶಾಲೆ ಮತ್ತೆ ಪೋನಾಗ ಪಂಡ ಬೇತೆಗಳು ಪೂರ ಅಚೀವ್ಮೆಂಟ್ ಬಂತು ಸನ್ಮಾನ ಪೂರ ಗೆತ್ತನ ಬೇರತ್ತ ಯಾನ್ಲ ಚಾವೋಡು ಯಾನ್ಲ ಮಸ್ತ್ ಸಾಧನೆ ಮಲ್ಪೋಡು ಪಂಡ ಎಂಕ್ ಒಂಜಿ ಆಸೆ ಬಾರಿ ಏನಾಂಡ ಮಲ್ಪೋಡು ನಮ್ಮ ಕಿಂಗ್ ಲೆಕ್ಕ ಬದುಕೋಡು ಬದುಕೊಂಡ ಅಂಚ ಒಂಜಿ ಬಾರಿ ಆಸೆ ಅಂಚದು ಏನು ಫೇಸ್ಬುಕ್ ಕಿಂಗ್ ಅಂದಿತ್ತು ಕಿಂಗ್ ಗಣೇಶ ಅಂದೆ ಪಂಡ ಏರಂಡ ಕಿಂಡೆಲ್ಲ ನಮ್ಮ ಪನ್ನೋಡು ಇಂಚನೆ ಓಪನ್ ಆದ ಪನ್ನೋಡು ಕಿಂಗ್ ಗಣೇಶ್ ಅಂಚ ಲೋಕಲ್ ಸೆಲೆಬ್ರಿಟೀಸ್ ಅಂಚನೆ ದುಂಬುದ ಡಿಸಿಲ ಮೇರೆಗೆ ಮಸ್ತ್ ಹೆಲ್ಪ್ ಮಲ್ದೇರ್ ಪಂಡು ಮೇರಿ ಈ ಟೈಮ್ಡು ನೆನೆತೊಂಡೇರು. ಏನೋ ಚಿತ್ರ ಬಿಡ್ಪವೆ ಅಮ್ಮ ಬರ್ಪೆ ತುಕ್ಕ ಗುರ್ತ ಬತ್ವೀರಜೆ ತುಕ್ಕ ಅದು ಬರ್ರಿ ಹೆಂಚೆ ತೋಜೆ ನಮಗ್ ತೋಜೆ ನಮ್ಮ ಪಂಡೇರು ಒಂದು ಏರಮ್ಮ ಅದು ಪಂಡೆ ಪಕ್ಕಡೆ ಹೆಂಚ ಗುರ್ತ ಬತ್ವೀರಜೆ ತೂಕ ಅದು ಅವ್ರು ಯಾರೇ ತಗೊಂಡೆ ಇಂಗು ಬಾರಿ ಖುಷಿ ಅಂಡ ಓ ಅಪ್ಪ ಇಂಕ್ ಬರ್ಪುಂಡು ಕಾನ್ಫಿಡೆನ್ಸ್ ಡಬಲ್ ಕಾನ್ಫಿಡೆನ್ಸ್ ಯಾನೇನೋ ಐಕೊಂಜಿ ಲಾಯ್ಕದ ಪದ್ಯ ಪಾಡ್ದು ಒಂಜಿ ಫೇಸ್ಬುಕ್ ಪಾಡಿ ಫಸ್ಟ್ ಫೇಸ್ಬುಕ್ ಮಾತ್ರ ಇರ್ತೀನಿ ಆಗ ಮಸ್ತ್ ವೈರಲ್ ಪಂಡ ಶೇರು ವಾಟ್ಸಪ್ ಇಂಕೆ ಶೇರ್ ಮಾಡ್ಕೊಂಡು ಈಗ ಮಸ್ತ್ ಖುಷಿ ಅಣ್ಣ ಇರೆಗ್ಯುಲರ್ ಒಂಜಿ ರೆಕಗ್ನೇಷನ್ ಬೋರ್ಡ್ ಬಡ್ಡೆ ಐ ಗಾರೇನಂಟೇರು ಆರು ಇಂಚನ ನಾಡ್ದಿರು ಪೇಪರ್ ಇಚ್ಚ ಪೇಪರ್ ಸ್ಟ್ರಿಪ್ಸ್ ಅಂತ ಐಟ್ ಗೊಮ್ಮೆ ಮಲ್ಪನ ಕಲ್ತೀರು ಓಕೆ ಸೊ ಅಣ್ಣನ ಸಪೋರ್ಟ್ ಓಕೆ ಬೋರ್ಡ್ ಅನ್ನಲ್ಲ ಎಜುಕೇಶನ್ ಮಾಡ ಪೂರ ಇಕ್ಲ ನೀವು ಸಿಟಿಗೆ ಡೆವಲಪ್ ಆವಡು ಸೊ ಇಂಚಿನ ಒಂಜಿ ಪ್ರಾಬ್ಲಮ್ ಇತ್ತನಲ್ಲ ಎಜುಕೇಶನ್ ಗೆ ಇಂಚ ಚಾಲೆಂಜಿಂಗ್ ಇತ್ತನ ಇದಕ್ಕೆ ಯಾನು ಫೋನ್ ಇತ್ತೆ ಟೀಚರ್ ಅವಳುಂಡು ಪತ್ತೊಂದು ಫೋನ್ ಇತ್ತೆ ಯಾನು ಪ್ರೈಮರಿ ಸ್ಕೂಲ್ ಕಲ್ದೇನೆ ಈ ಊರುಡೆ ಒಂಜಿನೆರಡು ಏಳನೇ ಮುಟ್ಟ ಕೋಡು ಶ್ರೀ ದುರ್ಗಾಂಬಿಕ ಶಾಲೆಡು ಬೊಕ್ಕ ಹೈಸ್ಕೂಲ್ ಕಲ್ದೇನೆ ಪಡಬೇಲಿ ಶ್ರೀ ನಾರಾಯಣ ಗುರು ಹೈಸ್ಕೂಲ್ ಉಂಟು ಅಲ್ಪಾಕಲಿಗೆ ಎಡಮನೆ 10ನೇ ಮುಟ್ಟ ಬೊಕ್ಕ PUC ಹಿಡಿದು ಡಿಗ್ರಿ ಮುಟ್ಟ MSRS ಕಾಲೇಜ್ ಹಿಂದೂ ಪದವಿ ಪೂರ್ವ ಕಾಲೇಜ್ PUC ಸೆಕೆಂಡ್ ಫಸ್ಟ್ ಅಂಡ್ ಸೆಕೆಂಡ್ ఒక డిగ్రీ MSRS ಕಾಲೇಜ್ ಅಲ್ಪ ಕಲ್ತಿದ್ದೆ ಅಲ್ಪ ಟೀಚರ್ಸ್ ನಮ್ಮ ಈತ ಮಟ್ಟ ಕಲ್ದಿತ್ತ ಶಾಲೆಡು ಏನ ಟೀಚರ್ಸ್ ಅವನ ಫ್ರೆಂಡ್ಸ್ ಅವನು ಮಸ್ತ್ ಇಂಕ್ ಪಂಡ ಒಂಜಿ ಆತ್ ಕ್ಲೋಸ್ ಪಂಡ ಇಂಕ್ ಪ್ರಾಬ್ಲಮ್ ಅವರಿಗೆ ಬಿಡು ಪೂಜೆ ಸಪೋರ್ಟ್ ಯಾರು ಏನಣ್ಣ ಪಂಡವಿನ ಎಂಕಿತ ಅಗಲಿ ದಿರ್ಪು ಏನ ಫ್ರೆಂಡ್ಸ್ ನಾಗಲು ಅಗಲು ಒಂಜಿ ಅಣ್ಣ ನಕ್ಕಡೆ ಪುರಗಿನ ನನ್ನ ಬಂದು ಶಾಲೆ ಅಗಲಿ ದಿರ್ತದೀಪಿನಿ ಅಗಲಿ ಒಂಜಿ ಆತ್ ಜವಾಬ್ದಾರಿ ಗಿತ್ತಂತೆ ಅನಿತಂಗಿಗೆ ಮಿತ್ ಪೂರ ಪೋರೆಗೆ ಆಪ್ಜತೆ ಅಗಲೇ ತಿರ್ಕೊಂಡ್ಬಿಡ್ತೀನಿ ನಾನು ಆತ ಕ್ಲೋಸ್ ಬಸ್. ರೀಸೆಂಟ್ ಆದ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ದು ಮೆರೆಗೊಂಜಿ ಸನ್ಮಾನಲ ಮಲ್ತೇರು. ಎಂಕವೇ ಹೆಂಗ್ ಗೊತ್ತಿತ್ತು ಮಂಡ ನನ್ನ ಮಸ್ತ್ ಸಾಧನೆ ಮಲ್ಪೋಡು ಅಂತ ಹಾಗಾಗಿ ಏನು ಮುಂಚೆನೆ ಮತ್ತೆ ಫೋನ್ ಬರ್ತಿರ್ಬೇಕು ಡಿಸೆಪ್ಷನ್ ಬರೋದು ಓದಿತ್ತೆ ಮಸ್ತ್ ಖುಷಿ ಆಗಿತ್ತು ನಿಂಗೆ ಪಂಡ ಯಾನು ನಮಕ್ ಈತ ಇಲ್ಲಡಿತ್ತೆ ನಮ್ಮ ನೀರ್ಲ ಒಂದು ಮಲ್ಪುಜಿರತ್ತ ಪಂಡ 10 ಜನ ರಿಕಗ್ನೇಷನ್ ಮಾಡ್ಕೊಂಡು ಮಸ್ತ್ ಖುಷಿ ಒಂಜಿ ಆಕ್ಚುಲಿ ಒಂಜಿ ಕಲಾವಿದ ಆಯನಗ್ ಒಂಜಿ ಅಂಚಿನ ರೆಕಗ್ನೇಷನ್ ವೆರಿ ಇಂಪಾರ್ಟೆಂಟ್ ಪಂಡ ಮಲ್ತಿನ ವರ್ಕ್ ಬೋಡ. ಗಣೇಶ್ ಪಂಜಿಮಾರ್ ಆರ್ಟ್ಸ್ ಅಂಚನೆ ಸುಮಾ ಪಂಜಿಮಾರ್ ಆರ್ಟ್ಸ್ ಪಂಡದು ಯೂಟ್ಯೂಬ್ ಅಕೌಂಟ್ನು ನಿಗಲು ಸಬ್ಸ್ಕ್ರೈಬ್ ಮಲ್ಪೊಲಿ. ಸೊ ಅಂಚನೆ ಇನ್ಸ್ಟಾಗ್ರಾಮ್ ಉಡ್ಲ ಮೊಗಲೇನು ಫಾಲೋ ಮಲ್ಪೊಲಿ. ಮೇರ್ ಮಲ್ದಿನ ಡ್ರಾಯಿಂಗ್ ನಮ್ಮ ಪರ್ಚೇಸ್ ಮಲ್ತನ ಅಗಲೆಗ್ ಮಸ್ತ್ ಖುಷಿಲ ಆಪುಂಡು ಅಂಚನೆ ನಮ್ಮ ಸೈಡ್ ಹಿಡ್ದು ಅಗಲೆಗ್ ಒಂಜಿ ಬ್ಲೆಸ್ಸಿಂಗ್ ಸಿಕ್ಕಿಲಕ್ಕಲ ಆಪುಂಡು. ಇನ್ಸ್ಟಾಗ್ರಾಮ್ ಅಥವಾ ಫೇಸ್ಬುಕ್ ದ ಮೂಲಕ ಮೊಗಲಿನ ಕಾಂಟ್ಯಾಕ್ಟ್ ಮಲ್ತದು ನಿಗಲ್ನ ಚಿತ್ರ ಅಥವಾ ನಿಗಲಿಗೆ ಏರ್ ಇಷ್ಟ ಅಗಲ್ನ ಚಿತ್ರ ಅಥವಾ ಮುಗುಲ್ ಮಲ್ದಿನ ಓವಾಂಡಲ ಒಂಜಿ ಚಿತ್ರನ ನಿಗಲ್ ಅವೇನು ಪರ್ಚೇಸ್ ಮಲ್ತದು ಈ ಒಂಜಿ ಪೊರ್ಲುದ ಅಣ್ಣ ಮೆಗ್ದಿಗ್ ನಿಗಲ ಕೈಟ್ ಆಯ್ನ ಹೆಲ್ಪ್ ಮಲ್ಪೊಲಿ. ತಾನ್ ಕಲ್ದಿನ ವಿದ್ಯೆನು ನನ್ನೊರಿಯ ಕಲ್ಪೋಡ್ ಪನ್ಪಿನ ಆಸೆ ಈ ಗಣೇಶಿಗೆ ಅಂಚಾದು ಐನಾತ್ ಬೇಗ ಈ ಡ್ರಾಯಿಂಗ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ತದು ನನಾತ್ ಜನಕ್ಕೂ ಈ ವಿದ್ಯೆನು ಪಂಡು ಕೊರಡ್ ಪನ್ಪಿನ ಆಸೆ ನಮ್ಮ ಗಣೇಶಿಗೆ. ಐಟ್ ಯಾನ ಆರ್ಟ್ ಮಲ್ತು ಪಂಡು ಪಂಡ ಈಕಲ ದಾಲ ಗೊತ್ತಿತ್ತು ಯಾನ ಬೇತೆ ಇಟ್ಟು ಬಿಡು ಪಂಡ ಮಲ್ಲ ಮಲ್ಲ ಆರ್ಟಿಸ್ಟ್ನಾಗೆಲ್ಲ ತೂಗುದು ಕಲ್ತೊಂದು ಯಾನ್ಲ ಮಲ್ಪುನು ಪಂಡ ಇತ್ತೆ ಮೆಸ್ ಜೋಕ್ಲು ಕೇನೊಂದಿಲ್ಲ ಇದು ಕಲ್ಪವರ ಎಂಕ್ ಪಂಡಕ್ಕೆ ಪುರ್ಸೊತ್ ತಿಕ್ಕೊಂಡಿದ್ವಿ ಕೆಲವು ಆರ್ಡರ್ಸ್ ಉಂಡು
ಬಟ್ ಯಾನ್ ಪರ್ಫೆಕ್ಟ್ ಒಂದ ಬೇತಗಲಿ ಕಲ್ಪಾರ್ಗ ಅಪ್ಚತ್ತ ಓಕೆ ಐ ಫಸ್ಟ್ ಯಾನ್ ಪರ್ಫೆಕ್ಟ್ ಇರ್ ಪರ್ಫೆಕ್ಟ್ ಆದು ಬೊಕದಗಲಿ ಕಲ್ಪನ ಪ್ಲಾನ್ ಅಂಚ ಯೂಟ್ಯೂಬ್ ಪಾಡಂದಿಲ್ಲ ಜೀವನೋಡು ಬರ್ಪಿನ ಎಲ್ಲೆಲ್ಲೇ ಸಮಸ್ಯೆನ ಎದುರಿಸರಾವಂದೆ ನಮ್ಮ ಸುಸೈಡ್ ಮಲ್ತೊಂಡ್ರೆ ಟ್ರೈ ಮಲ್ಪುವ ಇಂಚಿನಗಲೆಗ್ ಗಣೇಶ್ ಪನ್ಪೇರು ನಮ್ಮ ಗಟ್ಟಿ ಮನಸ್ಸು ಮಲ್ತಂಡ ಜೀವನಡು ಈನೆಲ್ಲ ಸಾಧಿಸರೆ ಬಂಗ ಇಜ್ಜಿ ಸೊ ನಮಕ್ ಕೊಡ್ತಿನ ಈ ಒಂಜಿ ಲೈಫನ್ನು ನಮ್ಮ ಪೊರ್ಲುಡು ಬದುಕು ತೋಜಾಗ ನಮ್ಮ ಕುಡೋರಿಯಾಗ ರೋಲ್ ಮಾಡೆಲ್ ಹಾಕ ಬಂದು ಜೀವನಡು ಒಂದು ಗಿವ್ ಅಪ್ ಮಲ್ಪರವಲ್ಲಿ ಪಂಡ ನಮ ಏತ್ ಸದ್ದ ನಾತ್ ಪೊರ್ಮುಂಡ ಗ್ಯಾರಂಟಿ ನಮಕ್ ಏರ್ಲ ದೇವರುಡತ್ತೆ ಮನುಷ್ಯನ ಕಡ್ಬಿಡು ಬೇರೆ ಬೇತೆ ಒಂದು ಮನುಷ್ಯ ರಕ್ಷಣೆ ಪರಿಗೋಸ್ಕರ ಆ ಮನುಷ್ಯ ಬರ್ಪಿರ್ತ ಆದ್ರೆ ನಮಕ್ ರಕ್ಷಣೆ ಮಾಡ್ತೀವಿ ಅಂಚೆ ನಮ್ಮ ಜೀವನಡು ಯಾಪಲ್ ಒಂದ್ ಮಲ್ಪರವಲ್ಲಿ ಚಿಕಿತ್ಸೆ ಅವರ ಬಲ್ಲಿ ಕೆಲವು ಸಲ ಜನಕ್ಕೆ ಏನೇನ್ ಪೇರ್ ಪಂಡ ಇದೇ ಏರನ ಪೋಂಡ ಬೇತಗಳು ಮಸ್ತ್ ಅಚೀವ್ಮೆಂಟ್ ಅದು ಅವು ಮಲ್ತ ಇರ್ತಾರೆ ಅಗ್ಲಿಂದು ಅದು ಅಗ್ಲೊಟ್ಟು ಕಂಪೇರ್ ಮಾಡ್ತಾನೆ ಅದಾಗ ಮಗಳ ಲೈಫ್ ಉಂಡತಿ ಬೇಜಾರಪ್ಪ ನಿಂಗೆ ದಾಳಿ ಇಜ್ಜತ್ ಆಗಲೇದಿಲ್ಲ ಇದ ನಮ್ಮ ಅಂಚ ಹಿಡ್ದು ನಮ್ಮಡ್ದು ಕಡಿಮೆದಾಗಲ ಒಪ್ಪಿರು ಅಗ್ಲಿಂದ ನಮಗ್ ತಿಳಿ ನಮಗ್ ಗ್ರೇಟ್ ತಾನೆ ಅದೇನ ಇದ ಪಂಡ ಬಡವಡಿಗೆ ಬರ್ತಿಲ್ಲ ಯಾನಡೆ ಈ ತಂಡವರಿದೆ ಪಂಡ ಯಾನ್ ಅಂಚಿ ಹೋಪೆ ಒಂದು ಯೂಟ್ಯೂಬ್ ಡೈಟ್ ನೆಟ್ ಕುಂದರ ನೋಡಿ ಕೆಲವಿರ್ತದೇನ ಪಾಪ ಜೇದಿನಲ್ಪನೆ ಪೇರು ಅಗಲಿ ಜೇದಿನಲ್ಪನೆ ಪೂರ ದಾಲಾಲ್ ಪರಿಗಪ್ಚಿ ಮಂಜಿ ಇರ್ ಕುಲ್ದಿನಲ್ಪನೆ ಪೂರ ಒಣಸು ದಾಲ ಯಾರಾವಲಿ ತಾಗ್ಲಿ ಕಂಬರ್ ಏತ ಗ್ರೇಟ್ ಅಂಚ ಅವೇ ಖುಷಿ ಗಣೇಶನ ಒಂಜಿ ಪೊರ್ಲುದ ಪಾತೆರ ಮಸ್ತ್ ಇಷ್ಟ ಆಂಡ ದಾದ ಪಂಡ ನಮಕ್ ಲೈಫ್ ಉಡಿ ಆ ಪಂಡಲ ಈ ನನ್ನ ಪ್ರಾಬ್ಲಮ್ ಆಯ್ ಕೂಡ್ಲೆ ನಮ್ಮನ್ನು ನಮ್ಮ ಮಿತ್ತದಾಗಲ್ನೊಟ್ಟು ಕಂಪೇರ್ ಮಲ್ಪನ್ ಬೊಡ್ಚಿ ನಮ್ಮದು ತೀರ್ಥದಾಗಲ್ನೊಟ್ಟು ನಮ್ಮನ್ನು ಕಂಪೇರ್ ಮಲ್ಪದ ಅದಾಗ ನಮ್ಮ ಇನ್ನೊಂದು ನಮ್ಮ ಲೈಫ್ ಏತ್ ಬ್ಯೂಟಿಫುಲ್ ಆದ ಆಗಲೇ ನಮ್ಮ ಏತ ಬೆಟರ್ ಉಲ್ಲ ಬಂದು ನಿಜೋಟ್ಲ ಈ ಒಂಜಿ ಗಣೇಶನ ಬಾಯಿಡೆ ಈ ಪಾತೆರ ನಮ್ಮ ನಿಜೋಟ್ಲ ನಮ್ಮ ಅರ್ಥ ಮಲ್ತನೋಡು ಸಂಚದ ಮಾತೆರೆಗ್ಲ ಸಮಾನ ಅವಕಾಶ ಉಂಟು ಮಾತೆರೆಗ್ಲ ಸಾಧನೆ ಮಲ್ಪೆರೆ ಅವಕಾಶ ಉಂಟು ನಿಜೋಟ್ಲ ಬೊಕ್ಕ ಯಾನು ನಮ್ಮ ನಮ್ಮ ಸತ್ಯ ತುಳಿವೇರು ಸಂಗತಿ ಸತ್ಯದ ತುಳಿವೇರು ಅಗಲಿಗೂ ಕಂಚನೆ ಆಚಾರ ಕಿರಣ ಬಳಗ ಮುಗುಳಿ ಸರ್ವಜ್ಞ ಆಚಾರ ಕಿರಣ ಬಳಗ ಸರ್ವಜ್ಞ ಆಚಾರ ಕಿರಣ ಬಳಗ ಸರ್ವಜ್ಞ ಆಚಾರ ಕಿರಣ ಬಳಗ ಮುಗಳಿಗೂ ನನ್ನ ಫ್ರೆಂಡ್ಸ್ನಾಗಲಿಗೆ ನನ್ನ ಗ್ರೂಪ್ಲಿಗೂ ಎಲ್ಲ ಇಲ್ಲದಾಗಲಿ ಮಾತಾಡ್ಲ ಥ್ಯಾಂಕ್ಸ್ ಕೊಡ್ತೇನೆ ಬಂಗದ ಟೈಮ್ ನಮ್ಮೊಟ್ಟಿಗೆ ಏರುಲ್ಲೇ ಆಗಲೇ ನಮ್ಮ ಯಾಪಲ್ಲ ನೆನಪುನ ಇನಿ ಗಣೇಶ್ ಬಕಾರ್ನ ಮೆಗ್ದಿ ಸುಮಾರ್ದು ಈ ಟೀಮ್ ಕರಾವಳಿ ಪೀಪಲ್ಗೆ ಮಸ್ತ್ ಕಲ್ಪೆರೆ ಸಿಕ್ಕಂಡು ಅಂಚನೆ ಈ ಒಂಜಿ ಅಣ್ಣ ಮೆಗ್ದಿರ ಹೆಸರದು ನಮ್ಮ ಏನಿ ಮಸ್ತ್ ಇನ್ಸ್ಪೈರ್ ಲಾತ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಈ ಒಂಜಿ ಅಣ್ಣ ಮೆಗ್ದಿಗೆ ಆಲ್ ದ ಬೆಸ್ಟ್ ಪನೊಂದು ಈ ವಿಡಿಯೋನು ಇಡೇಗೆ ಎಂಡ್ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ವಿಡಿಯೋ ಇಡೇ ಮುಟ್ಟ ತುಯ್ನಾಯ್ಕು ಸೊ ನೆನಪಡು ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ನೆನಪಡು ಬೆಲ್ ಐಕಾನ್ ಒತ್ಲೆ ಥ್ಯಾಂಕ್ ಯು